ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21/10/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಎಂಕುಲು ಭಗವನ್ ವಾಚನು ಕೇನೊಂದುಲ್ಲ ಸ್ವಯಂ ಭಗವಂತೆ ಎಂಕಲಿಗೆ ಓದ ಒಂದುಲ್ಲೇರು ಪನ್ಪುನ ಪೂರ್ಣ ನಿಶ್ಚಯ ಏಪ ಉಪ್ಪುಂಡು ಅಪಗನಿಸದ ಖುಷಿ ಟುಪ್ಪೆರೆ ಸಾಧ್ಯ. ಪ್ರಶ್ನೆ: ಡ್ರಾಮದ ಅನುಸಾರ ಈ ಸಮಯಡು ಮಾತೆಲ್ಲವಾ ಯೋಜನೆಯನ್ನು ಮಲ್ಪಿರು ಬೊಕ್ಕವಾ ತಯಾರಿ ಮಲ್ಪಿರು? ಉತ್ತರ: ಈ ಸಮಯಡು ಮಾತೆಲ್ಲ ಯೋಜನೆಯನ್ನು ಮಲ್ಪಿರು. ಈತು ವರ್ಷಡು ಈತು ದವಸ ಧಾನ್ಯನು ಮಲ್ತೊಂದಿತ್ತ ಹೊಸ ದೆಹಲಿ ಹೊಸ ಭಾರತ ಅವಡು ಬಂದು ಯೋಜನೆಯನ್ನು ಈ ಸಮಯಡು ಮಾತೆಲ್ಲ ಮಲ್ಪಿರು. ಆಂಡ ಸಾವುದ ತಯಾರು ಮಲ್ತೊಂದುಪ್ಪಿರು. ಇಡೀ ಪ್ರಪಂಚದ ನಾಲಿಡು ಸಾವುದ ಮಾಲೆ ಬುಡ್ದುಂಡು ಆಯ್ನೆದವರನೆ ಗಾದೆದ ಪಾತೆರೊಂಡು. ಮನುಷ್ಯ ಇಷ್ಟ ಮಲ್ಪುನನೇ ಬೇತೆ, ವಿಧಿ ನಡಪುನನೇ ಬೇತೆ. ಬಾಬನ ಯೋಜನೆ ಬೇತೆಯಾದುಂಡು, ಮನುಷ್ಯರನೇ ಬೇತೆಯಾದುಂಡು. ಗೀತೆ: ಏರೋ ಏನನ್ನು ತನ್ನ ಸ್ವಂತ ಅದು ಮಲ್ತೊಂದು ತಿಳಿಪೆರೆ ಕಲ್ಪೈರು. ಓಂ ಶಾಂತಿ. ನಿರಾಕಾರ ಭಗವಾನ್ ವಾಚ ಬ್ರಹ್ಮನ ಶರೀರದ ಮೂಲಕ ಸುರುತ್ತ ಪಾತೆರಂತೂ ಪಕ್ಕಾ ನಿಶ್ಚಯ ಮಲ್ತೊನಡು. ಮುಲ್ಪ ಒವ್ವೇ ಮನುಷ್ಯರು ಓದವುಜಿರು, ನಿರಾಕಾರ ಭಗವಂತೆ ಓದವಿರು. ಅರೆಗೆ ಏಪಲ ಪರಂಪಿತ ಪರಮಾತ್ಮ ಶಿವ ಪಂದಲೆಪ್ಪೊಡಾಪುಂಡು. ಕಾಶಿಡು ಶಿವನ ಮಂದಿರಲ ಉಂಡತ್ತೆ ಸುರುಸುರುಕು ಬೇಹದ್ದದ ಬಾಬನೆ ಓದೊಂದುಲ್ಲೇರು ಪನ್ಪುನವು ಆತ್ಮಗೂ ನಿಶ್ಚಯ ಆಪುಂಡು. ಓಡೆ ಮುಟ್ಟ ಈ ನಿಶ್ಚಯ ಪೂಜೋ ಅಡೆ ಮುಟ್ಟ ಮನುಷ್ಯರು ಒವ್ವೇ ಕೆಲಸಗೂ ಬರ್ಪುಜೇರು. ಕವಡೆದ ಸಮಾನ ಅದು ಬುಡ್ಪೇರು. ಬಾಬನು ತೆರಿಯೊಣ್ಣಗ ವಜ್ರ ಸಮಾನ ಅದು ಬುಡ್ಪೇರು. ಭಾರತದ ಮನುಷ್ಯರೇ ಕವಡೆದ ಸಮಾನ ಆದುಪ್ಪೇರು ಬೊಕ್ಕ ವಜ್ರ ಸಮಾನ ಇರ್ಲ ಆಪೇರು. ಬಾಬಾ ಬತ್ತದು ಮನುಷ್ಯರೆರ್ದು ದೇವತೆಯಾದ ಮಲ್ಪೇರು. ಭಗವಂತನೇ ಓದವಿರು ಪನ್ಪುನ ನಿಶ್ಚಯ ಓಡೆ ಮುಟ್ಟ ಉಪ್ಪುಜೋ ಅಡೆ ಮುಟ್ಟ ಈ ಕಾಲೇಜಿಡು ಕುಲ್ದಿತ್ತುಂಡಲ ಸಹ ಎಂಚಿನೆಲ್ಲ ತೆರಿಯೋಣುಜಿರು. ಆ ಖುಷಿ ನಶೆ ರುಜಿ ಆರ್ಯಂಕಲ ಪ್ರಿಯಾತಿ ಪ್ರಿಯ ಬಾಬಾ ಅದುಲ್ಲಿರು. ಏರೇನು ಭಕ್ತಿ ಮಾರ್ಗೊಡು ಹೇ ಪರಮಾತ್ಮ ದಯ ತುಜ್ಪಲೆ ಪಂದು ಲೆತ್ತೊಂದಿತ್ತ ಇಂದಿನ ಆತ್ಮನೇ ಪನ್ಪುಂಡು. ಲೌಕಿಕ ಅಪ್ಪ ಇತ್ತುದಲ ಸಹ ಎಂಕುಲು ಬೇತೆ ವಾ ಅಪ್ಪನು ನೆನಪು ಮಲ್ಪ ಪಂದು ಮನುಷ್ಯರು ತೆರಿಯೊಂದಿಜ್ಜನು. ಆತ್ಮ ಬಾಯ್ದು ಪನ್ಪುಂಡು ಮೇರು ಎಂಕಲ್ನ ಲೌಕಿಕ ಅಪ್ಪ ಬೇರು ಎಂಕಲ್ನ ಪಾರಲೌಕಿಕ ಅಪ್ಪ ಅದುಲ್ಲಿರು ಪಂದು ನಿಕುಲಿತ ಆತ್ಮಾಭಿಮಾನಿ ಆದುಲ್ಲರು. ಒರಿನ ಮನುಷ್ಯರು ಮಾತೆಲ್ಲ ದೇಹಾಭಿಮಾನಿ ಆದುಲ್ಲಿರು. ಅಕ್ಲಿಗೆ ಆತ್ಮ ಬೊಕ್ಕ ಪರಮಾತ್ಮನ ಬಗ್ಗೆ ತೆರಿದಿನ ಇಜ್ಜಿ. ಎಂಕುಲು ಆತ್ಮಲು ಪರಮಾತ್ಮನ ಜೋಕ್ಲಾದುಲ್ಲ ಪನ್ಪುನ ಜ್ಞಾನಲ ಏರಗಲ ಇಜ್ಜಿ. ಬಾಬಾ ಸುರುಸುರುಕು ಈ ನಿಶ್ಚಯ ಮಲ್ಪವೆರು. ಭಗವಾನ್ ವಾಚ ಯಾನು ನಿಖಿಲಿಗೆ ರಾಜಯೋಗನು ಕಲ್ಪವೆ. ನಿಖುಲು ದೇಹ ಸಹಿತವಾದ ದೇಹದ ಮಾತಾ ಸಂಬಂಧನು ಮರೆತದು ನಿಖಿಲಿನ ಆತ್ಮ ನಿಶ್ಚಯ ಮಲ್ತೊಂದು ಬಾಬಾಯ್ನ ಏನನ್ನು ನೆನಪು ಮಲ್ಪುಲೆ. ಒವ್ವೆ ಮನುಷ್ಯ ಅವಡು ಕೃಷ್ಣ ಇಂಚಿನಕುಲವಡು ಇಂಚ ಪನ್ನೇರ ಸಾಧ್ಯಜ್ಜಿ. ಇಂದು ಸುಳ್ಳು ಮಾಯೆ ಸುಳ್ಳು ಕಾಯ ಸುಳ್ಳು ಸಂಸಾರವಾದುಂಡು. ಒರಿಲ ಸತ್ಯವಂತರಿಜ್ಜೇರು ಕೂಡ ಸತ್ಯ ಕಂಡದು ಒರಿಲ ಅಸತ್ಯವಂತರು ಪೂಜೆರು. ಈ ಲಕ್ಷ್ಮೀನಾರಾಯಣರು ಸತ್ಯಖಂಡದ ಮಾಲೀಕ ಆದುಲ್ಲೇರು, ಪೂಜ್ಯ ಆದುಲ್ಲೇರು. ಇತ್ತೆ ಭಾರತವಾಸಿಲು ಧರ್ಮಭ್ರಷ್ಟರು ಕರ್ಮಭ್ರಷ್ಟರಾದು ಬಿಡ್ತೇರು. ಆಯ್ನಿರ್ದವರನೆ ಮುಕ್ಲ ಪುದರು ಭ್ರಷ್ಟಾಚಾರಿ ಭಾರತವಾದುಂಡು. ಶ್ರೇಷ್ಠಾಚಾರಿ ಭಾರತ ಸ್ವರ್ಗದುಪ್ಪುಂಡು. ಅಲ್ಪ ಮಾತೆಲ್ಲ ತೆಲ್ತೊಂದುಪ್ಪೇರು ಖುಷಿ ಟುಪ್ಪೇರು. ಏಪಲ ರೋಗಿಯಾದು ಪೂಜೆರು. ಮುಲ್ಪ ಇಂಚಿನಕುಲು ಸ್ವರ್ಗೋಗು ಪೋಯರು ಪಂದು ಬಲೆ ಪನ್ಪೇರು. ಆಂಡ ಏರ್ಲ ತೆರಿಯೊಂಜೀರು. ಈ ಸಮಯದ ರಾಜ್ಯ ಸಹ ಮೃಗತೃಷ್ಣ ಸಮಾನವಾದುಂಡು. ಎಂಚ ನೀರು ಪಂದು ತೆರಿದು ಉಲಾಯಿಗೆ ಪೋನಗ ಕೆಸರಡು ತಿಕ್ಕದು ಬೂರಿಯ ಪಂದು ಒಂಜಿ ಜಿಂಕೆದ ಕತೆ ಉಂಡತ್ತೆ. ಆಯ್ನೇರ್ದವರ ಈ ಸಮಯಡು ಇನಿ ಕೆಸರದ ರಾಜ್ಯವಾದುಂಡು. ಈ ತೊಂಜಿ ಶೃಂಗಾರ ಮಲ್ಪೇರು. ಅಂಡ ಆತೆ ಜತೊಂದು ಪೋಪೇರು. ಭಾರತಡು ಮಸ್ತ್ ಧಾನ್ಯ ಉಪ್ಪುಂಡು. ಇಂದು ಅವಡು ಅವ್ವ ಅವಡು ಪಂಡು ಪಣಂದುಪ್ಪೇರು. ಅಂಡ ಆಪುಣಿ ಅಂತೂ ಎಂಚಿನಲ ಇಜ್ಜಿ. ಇಂದೆಕ್ ಪನೋಡಾಪುಂಡು ಮನುಷ್ಯ ಇಷ್ಟ ಮಲ್ಪುಣನೆ ಒಂಜಿ ವಿಧಿ ಮಲ್ಪುಣನೆ ನನೊಂಜಿ. ಮಾಯೆ ತೆರಿಪವನು ಇಂದು ರಾಜ್ಯವತ್ತು ಒಲ್ಪ ರಾಜರಾಣಿಯರು ಉಪ್ಪೆರೋ ಐನೇ ರಾಜ್ಯ ಪಂದು ಲೆಪ್ಪೋಡಾಪುಂಡು. ಅಂಡ ಇನ್ನು ಅಂತೂ ಪ್ರಜೆಕುಲ ಮಿತ್ತು ಪ್ರಜೆಕುಲು ನಡಪವನ ರಾಜ್ಯವಾದುಂಡು. ಅಧರ್ಮ ಅಸತ್ಯ ರಾಜ್ಯವಾದುಂಡು. ಭಾರತಡಂತೂ ಆದಿ ಸನಾತನ ದೇವಿ ದೇವತೆಲ್ನ ರಾಜ್ಯವಿತ್ತುಂಡು. ಇತ್ಯಂತ ಏತೊಂಜಿ ಧರ್ಮಭ್ರಷ್ಟರು ಕರ್ಮಭ್ರಷ್ಟರಾದು ಬಿಡ್ತೇರು. ತಮ್ಮ ಧರ್ಮನೇ ತೆರೆಯೊಂದಂಚಿನ ಬೊಕ್ಕ ಒವ್ವೇ ದೇಶ ಇಜ್ಜಿ. ಧರ್ಮನೇ ಶಕ್ತಿ ಪಂದು ಪನಡಾಪುಂಡು. ಇಡೀ ವಿಶ್ವಡೇ ದೇವತೆಲ್ನ ರಾಜ್ಯ ಇತ್ತುಂಡು. ಇತ್ಯಂತೂ
ಸಂಪೂರ್ಣ ಕಂಗಾಲಾದುಂಡು ಪಿದೇದ ರಾಷ್ಟ್ರರದ್ದು ಮಸ್ತ್ ಸಹಯೋಗವನ್ನು ಪಡೆಯೊಂದುಲ್ಲೇರು. ಅಕ್ಲೆಗಂತೂ ಬಾಹುಬಲದ ಸಹಯೋಗ ಉಂಡು, ನಿಕ್ಲೆಗಂತೂ ಯೋಗ ಬಲದ ಸಹಯೋಗ ಉಂಡು. ನಿಕುಲು ಜೋಕ್ಲೆ ಗೊತ್ತುಂಡು ಪ್ರಿಯಾತಿ ಪ್ರಿಯ ಬಾಬಾದುಲ್ಲೇರು. ಅರೆದು ಎಂಕ್ಲೆಗ್ 21 ಜನ್ಮಗಾದು ಸದಾ ಸುಖದ ಆಸ್ತಿ ತಿಕ್ಕೊಂಡು ಅಲ್ಪ ಏಪಲ ದುಃಖ ಬುಲಿಪುನ ಪಾತೆರನೆ ಹೆಜ್ಜೆ ಅಕಾಲ ಮೃತ್ಯು ಬಂದು ಆಪುಜಿ ಅತ್ತಂಡ ಇತ್ತೆತ್ತೆ ಅಂಚೆನೆ ನಾಲೈನು ಜೋಕುಲು ಒಟ್ಟಿಗೆ ಜನ್ಮ ಪಡೆಪುಜೇರು. ಒಂಜಿ ಕಡೆ ಎರಡ ತಿನ್ಯರ ಆಹಾರ ಇಜ್ಜಿ ನನೊಂಜಿ ಕಡೆ ಸಂತಾನ ನಿರೋಧನ ಮಲ್ತದು ಮಲ್ಪಲೆ ಬಂದು ಪನ್ಪೇರು. ಮನುಷ್ಯ ಇಷ್ಟ ಮಲ್ಪುನನೇ ಬೇತೆ ಆಪ್ನನೇ ಬೇತೆ. ಹೊಸ ದೆಹಳಿ ಹೊಸ ರಾಜ್ಯವಾದುಂಡು ಪಂದು ತೆರಿವಿರ ಅಂಡ ಎಂಚಿನಲ ಇಜ್ಜಿ ಮಾತೆರ್ನ ಕೆಕ್ಕೆಳ್ದು ಸಾವುದ ಮಾಲೆ ಬುರ್ದುನು ಸಾವುದ ಪೂರ್ಣ ತಯಾರಿ ಮಲ್ತೊಂದುಲ್ಲೇರು. ಅವಶ್ಯವಾದ ಇಂದು 5,000 ವರ್ಷದ ವಿರೋಧ ತರಹ ಅವೇ ಮಹಾಭಾರತ ಲಡೆಯಾಪುಂಡು. ಬಾಬಾ ಪನ್ಪೆರು ವಾಸ್ತವಡು ಇಂದು ಒವ್ವೇ ರಾಜ್ಯ ಅತ್ತೆ ಇಂದು ಬೃಗತೃಷ್ಣ ಸಮಾನವಾದುಂಡು. ದ್ರೌಪದಿನ ಉದಾಹರಣೆ ಉಂಡತ್ತೆ. ನಿಕುಲು ಮಾತೆಲ್ಲ ದ್ರೌಪದಿಯರಾದುಲ್ಲರು. ಈ ವಿಕಾರನು ಗೆಂದುಲೇ ಪನ್ಪುನವು ಬಾಬನ ಆಜ್ಞೆಯಾದುಂಡು. ಎಂಕುಲು ಸದಾ ಪವಿತ್ರ ಆದ ಭಾರತನು ಪವಿತ್ರವಾದ ಮಲ್ಪ ಪಂದು ಎಂಕುಲ ಸಹ ಪ್ರತಿಜ್ಞೆ ಮಲ್ಪ. ಈ ಪುರುಷರು ಪವಿತ್ರಯರ ಬುಡ್ಪುಜೇರು. ಬೇರೆ ಎಂಕಲಿಗೆ ಹಾಕುವೆರು ಪಂದು ಕೆಲವೆರು ಗುಪ್ತ ಗೋಪಿಕೆಯರು ಮಸ್ತ್ ಲೆಪ್ಪುವೆರು. ಈ ಕಾಮ ಮಹಾಶತ್ರು ಅಂತೂ ಮನುಷ್ಯರಿಗೆ ಆದಿ ಮಧ್ಯ ಅಂತ್ಯ ದುಃಖ ಕುರುಪನಾದುಂಡು ಪಂದು ಜೋಕುಲು ತೆರಿಯೊಂದೇರು. ಇಂದೇ ತಮಿತ್ತು ನಿಕುಲು ವಿಜಯಿ ಆವುಡು ಪಂದು ಬಾಬಾ ಪನ್ಪೇರು. ಭಗವಾನ್ ವಾಚ ಕಾಮ ಮಹಾಶತ್ರುವಾದುಂಡು ಪಂದು ಗೀತೆಡ್ಲ ಉಂಡು. ಅಂಡ ಮನುಷ್ಯರು ತೆರಿಯೊಂದಿಜೇರು ಬಾಬಾ ತೆರಿಪವೇರು ಜೋಕುಲೆ ಪವಿತ್ರಾಲೆ ಅಪಗನೆ ನಿಕುಲು ರಾಜರಿಗಲ ರಾಜರಾಪರು ಇತ್ತೆ ತೆರಿಪಲೆ ನಿಕುಲು ರಾಜರಿಗ ರಾಜರ್ ಆವಡೋ ಅತ್ತು ಪತಿತ ಆವಡೋ ಇಂದು ಒಂಜೆ ಅಂತಿಮ ಜನ್ಮಡು ಎಂಗೋಸ್ಕರವಂಡಲ ಪವಿತ್ರಾಲೆ ಪಂದು ಬಾಬಾ ತೆರಿಪವೇರು. ಅಪವಿತ್ರ ಪ್ರಪಂಚದ ವಿನಾಶ ಪವಿತ್ರ ಪ್ರಪಂಚದ ಸ್ಥಾಪನೆಯಾದ ಬುಡ್ಪುಂಡು. ಅರ್ಧ ಕಲ್ಪನಿಕಲು ವಿಷನು ಪರೊಂದು ಏತೊಂಜಿ ದುಃಖನು ತೂವೊಂದುಲ್ಲಾರು. ಆಯ್ದವರ ಈ ಒಂಚಿ ಜನ್ಮೋಡು ನಿಕುಲು ವಿಶ್ವನು ಬುಡ್ಪುಜರತ್ತೆ. ಇತ್ತೆ ಪರತ್ ಪ್ರಪಂಚದ ವಿನಾಶ ಹೊಸ ಪ್ರಪಂಚದ ಸ್ಥಾಪನೆ ಒಂದು ಉಂಡು. ಇಂದೆಟ್ಟು ಏರು ಪವಿತ್ರ ಆದುಪ್ಪೇರು ಬೊಕ್ಕ ಬೇತಕ್ಲಿನ ಮಲ್ಪೇರು ಅಕುಲು ಶ್ರೇಷ್ಠ ಪದವಿನ ಪಡೆಪೇರು. ಇದು ರಾಜಯೋಗವಾದುಂಡು. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರಿಂದ ನಿಕುಲು ಪನ್ಪರ್ ಆಯ್ನಿರ್ದವರ ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮನ ಸಂತಾನಾದುಲ್ಲರು. ಬ್ರಹ್ಮ ಶಿವನ ಬಾಲೆ ಆದುಲ್ಲೇರು. ನಿಕ್ಲಿಗೆ ಆಸ್ತಿನ ಕೊರುಪನಾರು ಶಿವ ಆದುಲ್ಲೇರು. ಇದು ಇನ್ಫೋರಿಯರ್ ಗಾಡ್ಲಿ ಯೂನಿವರ್ಸಿಟಿ ಪಂಡ ನಿರಾಕಾರಿ ಪರಂಪಿತ ಪರಮಾತ್ಮನ ವಿಶ್ವವಿದ್ಯಾಲಯ ಆದುಂಡು. ಆ ಸ್ವರ್ಗನು ಸ್ಥಾಪನೆ ಮಲ್ಪನಾರು ಆಸ್ತಿನ ಕೊರುಪನಾರು ಆ ಶಿವ ಆದುಲ್ಲೇರು. ಅವೇ ಪರಂಪಿತ ಪರಮಾತ್ಮ ಜ್ಞಾನಸಾಗರ ಆನಂದ ಸಾಗರ ಬಾಬಾ ಕುಳಿದು ಓದವೇರು. ಆಂಡ ಏಪ ದೇಹಾಭಿಮಾನ ಪೋಪುಂಡು ಅಪಗನೆ ಬುದ್ಧಿಡು ಕುಳ್ಳುಂಡು. ಅದೃಷ್ಟ ರಿಜ್ಜಿ ಪಂಡಿತನ ಧಾರಣೆಲ ಆಪುಜಿ ಅವಶ್ಯವಾದ ನಿಕುಲು ಜಗತ್ಪಿತನ ಜೋಕ್ಲಾದುಲ್ಲರು. ಬ್ರಹ್ಮಕುಮಾರ ಕುಮಾರಿಯರು ರಾಜಯೋಗವನ್ನು ಕಲ್ತೊಂದುಲ್ಲೇರು. ನಿಖಿಲ್ನೇ ನೆನಪಾರ್ಥವಾದ ಮಂದಿರಲ ಉಂತುದುಂಡು. ಇದು ಏತು ಪೊರ್ಲಾಯಿನ ಮಂದಿರ ಉಂಡು. ಆಯ್ತ ಅರ್ಥನು ನಿಕುಲು ಜೋಕುಲ ವಿನಃ ಬೇತೇರ್ಲ ತೆರಿಯೊಂದಿಜೇರು. ಪೂಜೆ ಮಲ್ತೊಂದು ತರೆ ಬಗ್ಗ ಒಂದು ಮಾತ ಕಾಸಲ್ನ ಕಲೆ ಉಂಡರು. ಸಂಪೂರ್ಣ ಕವಡೆದ ಸಮಾನಾದ ಬುಡಿಯರು. ತಿನಿಯರ ಆಹಾರ ಇಜ್ಜಿತ್ತೆ ಪನ್ಪರು ಜನಸಂಖ್ಯೆ ನಿಯಂತ್ರಣ ಮಲ್ಪುಲೆ ಪಂದು ಕಾಮ ಮಹಾಶತ್ರುವಾದುಂಡು ಪಂದು ಪಣಿರೆ ಒವ್ವೇ ಮನುಷ್ಯರಿಗೆ ಶಕ್ತಿ ಇಜ್ಜಿತ್ತೆ ಅಂತೂ ಏತ್ತು ಜನಸಂಖ್ಯೆನು ನಿಯಂತ್ರಣ ಮಲ್ಪುಲೆ ಪಂದು ಪನ್ಪೆರೋ ಆತು ಜನಸಂಖ್ಯೆನು ಜಾಸ್ತಿ ಮಲ್ಪೇರು. ಏರ್ನ ಶಕ್ತಿಲ ನಡಪುಜಿ ನಿಕುಲು ಜೋಕುಲು ಸುರುಸುರುಕು ಬೇತಕ್ಲಿನ ಈ ಪಾತೆರನು ತೆರಿಪೋಡು. ಇಂದು ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಭಗವಂತೆ ಒರಿಯೇ ಆದುಲ್ಲೇರು. ಇಂದೊಂಜೆ ಸೃಷ್ಟಿ ಚಕ್ರವಾದುಂಡು ತಿರ್ಗೊಂದುಪ್ಪುಂಡು. ಇಂದು ತೆರಿಯುನ ಪಾತೆರಾದುಂಡು. ಮಿತ್ರ ಸಂಬಂಧಿಲು ಇಂಚಿನ ಕ್ಲೇಗ್ಲ ಸಹ ಈ ಆತ್ಮೀಯ ಯಾತ್ರೆದ ರಹಸ್ಯವನ್ನು ತೆರಿಪೋಡಾಪುಂಡು. ಶಾರೀರಿಕ ಯಾತ್ರೆನಂತೂ ಜನ್ಮ ಜನ್ಮಾಂತರೊಡ್ದುಲ ಮಲ್ತರು. ಆಂಡ ಈ ಆತ್ಮಿಕ ಯಾತ್ರೆ ಒಂಜೇ ಸರಿ ಆಪುಂಡು. ಮಾತೆರ್ಲ ಪಿರತಿರ್ಗದು ಪೋಡಾಪುಂಡು. ಪತಿತೆರು ಏರ್ಲ ಮುಲ್ಪ ಉಪ್ಪೆರಬಲ್ಲಿ ಇತ್ತ ವಿನಾಶದ ಸಮಯವಾದುಂಡು. ಇತ್ತೆದಾದ ಈತು ಕೋಟಿ ಮನುಷ್ಯರಿತ್ತಂಡಲ ಮೊಕ್ಲು ಮಾತೆರ್ಲ ಸತ್ಯೋಗುಟ್ಟು ಉಪ್ಪುಜೇರು. ಅಲ್ಪ ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಮಾತೆರ್ಲ ಪಿರತಿರ್ಗದು ಪೋಡಾಪುಂಡು ಪಂಡು ಬಾಬಾ ಲೆತೊಂದು ಪೊಯರೆಗೋಸ್ಕರನೆ ಬೈದೇರು. ಆಯ್ದವರ ಓಡೆ ಮುಟ್ಟ ಇಂದೇನು ತೆರಿಯುನ ಜೆರೋ ಅಡಿಮುಟ್ಟ ಮಧುರ ಇಲ್ಲು ಬೊಕ್ಕ ಸುಖಧಾಮದ ನೆನಪು ಬರ್ಪುಜಿ.
ನೆನಪು ಮಲ್ಪನಂತೂ ಮಸ್ತ್ ಸಹಜ. ಬಾಬಾ ತಿರಿಪೇರು ಜೋಕ್ಲೆ ಮಧುರ ಇಲ್ಲಗ ನಡಪುಲೆ ಎನ್ನ ವಿನಃ ನಿಕ್ಲೇನು ಏರ್ಲಲೆ ತೊಂದು ಪೇರ ಸಾಧ್ಯಜ್ಜಿ. ಯಾನೆ ಕಾಲರ ಕಾಲ ಅದುಲ್ಲೆ ಬಾಬಾ ಏತು ಎಡ್ಡೆ ತಿರಿಪೇರು ಆಯ್ತಾ ಅಂಡ ಆಶ್ಚರ್ಯದ ಪಾತಿರದಾದ ಪಂಡ ಈ ತೊಂಜಿ ವರ್ಷೋರ್ದು ಇತ್ತಂಡಲ ಧಾರಣೆಯಾದು ಪುಜಿ. ಕೆಲವರಂತೂ ಮಸ್ತ್ ಬುದ್ಧಿವಂತರಾದ ಬಿಡ್ಪೇರು. ನಾನು ಕೆಲವರು ಎಂಚಿನೆಲ್ಲ ತೆರಿಯೋನು ಜೀರು. ಹಿಂದೆತ್ತ ಅರ್ಥ ಪರತ್ ದಕಲ್ನ ಸ್ಥಿತಿ ಈ ರೀತಿ ಅಂಡ ಎಂಕಲ್ನದಾದ ಅದುಪುಂಡು ಪಂದು ತೆರಿಯೋನುಚ್ಚಿ. ಸಾಲೆಡ್ಲ ಸಹ ಮಾತೆಲ್ಲ ನಂಬರ್ 1 ಅತನ ನಂಬರ್ 1 ಆಪುಜೀರು ನಂಬರ್ 1 ಆಪುಜೀರು ಅಂಚನೆ ಮುಲ್ಪಲ ನಂಬರ್ 1 ಉಲ್ಲೇರು. ಮಾತೆರೆಗ್ಲ ತೆರಿಪೌಡು ಬೇ ಹದ್ದದ ಬಾಬರದ ಆಸ್ತಿನ ಪಡೆಪನ ಸಮಯ ಇಂದು ಆದುಂಡು. 21 ಜನ್ಮಗೋಸ್ಕರ ಸದಾ ಸುಖದ ಆಸ್ತಿನ ಪಡೆಯೋಡಾಪುಂಡು. ಏತೊಂಜಿ ಬ್ರಹ್ಮಕುಮಾರ ಕುಮಾರಿಯರು ಪುರುಷಾರ್ಥ ಮಲ್ತೊಂದುಲ್ಲೇರು. ಆಯ್ದವರ ನಂಬರ್ 1 ಅಂತೂ ಇತ್ತದೇ ಉಪ್ಪೇರು. ನಿಕ್ಲೆ ಗೊತ್ತುಂಡು ಪತಿತ ಪಾವನ ಒರಿಯೇ ಬಾಬಾ ಆದುಲ್ಲೇರು. ಒರಿ ನಕ್ಲು ಮಾತೆರ್ಲ ಪತಿತ ಆದುಲ್ಲೇರು. ಮಾತೆರ್ನಲ ಸದ್ಗತಿದಾತ ಒರಿಯೇ ಬಾಬಾ ಆದುಲ್ಲೇರು. ಆರೆ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. 5 ಬೊಕ್ಕ ಕೇವಲ ಭಾರತ ಆತೆ ಉಪ್ಪುಂಡು. ಒರಿ ನಾವು ಮಾತಲ ವಿನಾಶ ಆದು ಬಿಡ್ಕೊಂಡು ಮನುಷ್ಯರನ ಬುದ್ಧಿಡು ಈತು ಪಾತೆರಲ ಸಹ ಕುಳ್ಳುಜಿ. ಬಾಬಾ ತೆರಿಪೇರು ಜೋಕುಲು ಎನ್ನ ಸಹಯೋಗಿಯಾದ ಎರಡ ಯಾನು ನಿಕ್ಲೇನು ಸ್ವರ್ಗದ ಮಾಲೀಕ ಆದ ಮಲ್ಪ ಸಾಹಸ ಜೋಕುಲು ನಾವು ಸಹಯೋಗ ಬಾಬಾ ನಾವು ಈಶ್ವರ್ಯ ಸೇವಾದಾರಿಲೊಂದು ಗಾಯನ ಅಂತೂ ಮಲ್ಪಿರ ಅಂಡ ವಾಸ್ತವಡು ಅವು ಶಾರೀರಿಕ ರಕ್ಷಣದಲವಾದುಂಡು. ಸತ್ಯ ಆತ್ಮಿಕ ರಕ್ಷಣಾ ಸೈನಿಕರು ನಿಕುಲಾದುಲ್ಲರು. ಭಾರತದ ಮುರುಕುನ ದೋಣಿನ ಪಾತ್ ಮಲ್ಪನ ನಿಕುಲು ಭಾರತ ಮಾತೆಯರು ಶಕ್ತಿದ ಅವತಾರಾದುಲ್ಲರು. ಗುಪ್ತ ಸೇನೆಯಾದುಲ್ಲರು. ಶಿವಬಾಬಾ ಗುಪ್ತವಾದುಲ್ಲಿರು. ಅಂಚನೆ ಅಕಲ್ನ ಸೇನೆಲ ಗುಪ್ತ ಶಿವಶಕ್ತಿ ಪಾಂಡವ ಸೇನೆಯಾದುಂಡು. ಸತ್ಯವೈನ ಸತ್ಯನಾರಾಯಣನ ಕಥೆಲ ಇಂದು ಆದುಂಡು. ಒರಿ ನಾವು ಮಾತಲ ಅಸತ್ಯ ಕಥೆಕುಳಾದುಂಡು. ಆಯ್ನೆರ್ದವರಣಿ ಶಿವ ಬಾಬಾ ತೆರಿಪೋಯರು ಹಾಲನ್ನು ತೂವಚ್ಚಿ ಹಾಲನ್ನು ಕೇನೊಚ್ಚಿ ಯಾನಿ ಎಂಚಿನ ತೆರಿಪೋಯನು ಐನೆ ಕೇನ್ಲೆ. ಇಂದು ಬೇಹದ್ದದ ಮಸ್ತ್ ಮಲ್ಲ ಪಾಠಶಾಲೆಯಾದುಂಡು. ಈ ವಿಶ್ವವಿದ್ಯಾಲಯಗೋಸ್ಕರ ಈ ಇಲ್ಲನ್ನು ತಯಾರು ಮಲ್ತದೆ. ಅಂತ್ಯೊಡು ಮುಲ್ಪ ಜೋಕುಲು ಬತ್ತದು ಉಪ್ಪೇರು. ಏರು ಯೋಗಯುಕ್ತ ಅದು ಉಪ್ಪೇರು. ಅಕುಲೆ ಬತ್ತದು ಉಪ್ಪೇರು. ಈ ಕಣ್ಣುರ್ದು ವಿನಾಶನು ತೂಪೇರು. ವಾ ಸ್ಥಾಪನೆ ಅಂಚನೆ ವಿನಾಶದ ಸಾಕ್ಷಾತ್ಕಾರನು ಇತ್ತೆ ದಿವ್ಯ ದೃಷ್ಟಿರ್ದು ತೂಪರು ಐನು ಸ್ವರ್ಗುಡು ಈ ಕಣ್ಣುರ್ದು ತೂಪರು. ಇಂದೆಟ್ಟು ಮಸ್ತ್ ವಿಶಾಲ ಬುದ್ಧಿ ಬೋಡು. ಬಾಬನ ಏತು ನೆನಪು ಮಲ್ಪರು ಆತು ಬುದ್ಧಿದ ಬೀಗ ಓಪನ ಒಂದು ಪೋಪುಂಡು. ಒಂಜು ವೇಳೆ ವಿಕಾರಡು ಪೋಪರ ಪಂಡಿತನ ಬುದ್ಧಿದ ಬೀಗ ಒಂಜೇ ಸರಿ ಬೀಗ ಪಾಡದು ಬಿಡ್ಪುಂಡು. ಶಾಲೆನು ಬುಡಿಯರಡ ಜ್ಞಾನ ಬುದ್ಧಿರ್ದು ಹೊರನೆ ಬಿದರ್ದು ಪೋಪುಂಡು. 5 ಬೊಕ್ಕ ಪತಿತ ಎರಡ ಕೂಡ ಧಾರಣೆ ಆಪುಜಿ. ಪರಿಶ್ರಮ ಉಂಡು. ವಿಶ್ವದ ಮಾಲೀಕಾಯರ ಈ ವಿಶ್ವವಿದ್ಯಾಲಯ ಉಂಡು. ಬ್ರಹ್ಮಕುಮಾರ ಕುಮಾರಿಯರು ಶಿವಬಾಬನ ತುಲ್ಯಲ್ಲಾದುಲ್ಲೇರು. ಮೊಕಲು ಈ ಭಾರತನು ಸ್ವರ್ಗವಾದು ಮಲ್ತೊಂದುಲ್ಲೇರು. ಏರು ವಿಶ್ವನು ಪಾವನಾದು ಮಲ್ತೊಂದುಲ್ಲೇರೋ ಅಕುಲೆ ಆತ್ಮಿಕ ಸಮಾಜ ಸೇವಕಾದುಲ್ಲೇರು. ಮುಖ್ಯವಾದ ಪವಿತ್ರತೆ ಆದುಂಡು. ಶ್ರೇಷ್ಠಾಚಾರಿ ಪ್ರಪಂಚ ನಿತ್ಯ ಭ್ರಷ್ಟಾಚಾರಿ ಆದುಂಡು. ಈ ಚಕ್ರ ತಿರುಗೊಂದುಪ್ಪುಂಡು. ಈ ದೈವಿ ವೃಕ್ಷನು ನಾಟಿ ಮಲ್ಪೊಡಾಪುಂಡು. ದುಂಬು ನಿಧಾನವಾದ ಇಂದು ವೃದ್ಧಿಯನ್ನು ಪಡೆಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತ್ಯವೈನಂಚಿನ ಆತ್ಮೀಯ ರಕ್ಷಣದಲ ತಕ್ಲಾದು ಭಾರತನು ವಿಕಾರದ್ದು ಮುಕ್ತ ಅದು ಮಲ್ಪೊಡಾಪುಂಡು. ಬಾಬನ ಕಾರ್ಯಡು ಸಹಯೋಗಿಯಾದ ಆತ್ಮೀಯ ಸಮಾಜ ಸೇವೆಯನ್ನು ಮಲ್ಪೊಡಾಪುಂಡು. ರಡ್ಡು ಒರಿ ಬಾಬಾದ್ದು ಸತ್ಯವೈನಂಚಿನ ಪಾತೆರನು ಕೇನೋಡಾಪುಂಡು. ಹಾಲನ್ನು ತುಯ್ಯರ ಬಲ್ಲಿ ಹಾಲನ್ನು ಕೇಂದ್ರ ಬಲ್ಲಿ ಕಣ್ಣುರ್ದು ಅಂತಿಮ ದೃಶ್ಯನು ತುಯ್ಯರೆಗೆ ಯೋಗಯುಕ್ತ ಅದು ಪೊಡಾಪುಂಡು. ವರದನ ಅಸಮಾಧಾನಾಪನ ಬದಲು ಲೆಕ್ಕಾಚಾರವನ್ನು ಖುಷಿರ್ದು ಚುಕ್ತ ಮಲ್ಪುನಂಚಿನ ನಿಶ್ಚಿಂತ ಆತ್ಮಾಭಾವ. ಒಂಜು ವೇಳೆ ಒವ್ವಾಂಡಲ ಪಾಂಡಲ ಎರಾಂಡಲ ಎಂಚಿನಾಂಡಲ ಪಾತೆರ ಪಂಡೆರಡ ಐರ್ದು ತಕ್ಷಣ ಅಸಮಾಧಾನ వచ్చి ಸುರುಕು ಸ್ಪಷ್ಟ ಮಲ್ತೊನ್ಲೆ ಅತನ ಪರಿಶೀಲನೆ ಮಲ್ಪುಲೆ ಅಕುಲು ವಾ ಭಾವರ್ದು ಪಂಡೆರು. ಒಂಜು ವೇಳೆ ನಿಕಲ್ನ ತಪ್ಪು ಇಜ್ಜಂದೆ ಪೋಂಡ ನಿಶ್ಚಿಂತ ಆದುಪ್ಪುಲೆ ಈ ಪಾತೆರ ಸ್ಮೃತಿ ಟುಪ್ಪರು. ಬ್ರಾಹ್ಮಣ ಆತ್ಮದ ಮುಖಾಂತರ ಮುಲ್ಪನೆ ಮಾತ ಲೆಕ್ಕಾಚಾರ ಚುಕ್ತ ಆವಡುತ್ತುಂಡು. ಧರ್ಮ ರಾಜಂಪುರಿ ಇರ್ದು ತಪ್ಪಿಸರೆ ಬ್ರಾಹ್ಮಣ ಒಲ್ಪಾಂಡಲ ಒಂಜಿ ಕಡೆ ನಿಮಿತ್ತ ಅದು ಬಿಡುಪೇರು. ಆಯ್ನಿರ್ದವರ ಗಾಬರಿ ಒಡ್ಚಿ ಖುಷಿರ್ದು ಚುಕ್ತ ಮಲ್ಪುಲೆ ಇಂದೆರ್ದು ಉನ್ನತಿಯೇ ಆಪುಂಡು.
ಸ್ಲೋಗನ್ ಬಾಬನೆ ಸಂಸಾರವಾದುಲ್ಲೇರು ಸದಾ ಈ ಸ್ಮೃತಿ ಟುಪ್ಪೋಡು ಇಂದುವೇ ಸಹಜವಾದುಂಡು ಅತಂಡ ಸಹಜ ಯೋಗವಾದುಂಡು. ಮಾತೇಶ್ವರಿನ ಮಧುರ ಮಹಾವಾಕ್ಯలు ಅಜಪದ ಪಂಡ ನಿರಂತರ ಯೋಗ ಅಟೂಟ ಯೋಗ 14:257 ವಾ ಸಮಯ ಓಂ ಶಾಂತಿ ಬಂದು ಪನ್ಪರಂದಿತ್ತಂಡ ಆಯ್ತ ಯಥಾರ್ಥ ಅರ್ಥವಾದುಂಡು ಯಾನ ಆತ್ಮ ಆ ಜ್ಯೋತಿ ಸ್ವರೂಪ ಪರಮಾತ್ಮನ ಸಂತಾನಾದುಲ್ಲೆ ಎಂಕುಲ್ಲ ಸಹ ಆ ಪಿತ ಜ್ಯೋತಿರ್ಬಿಂದು ಪರಮಾತ್ಮಲಕ ಆಕಾರ ಉಪ್ಪುನಕುಲಾದುಲ್ಲ ಬಾಕಿ ಎಂಕುಲು ಸಾಲಿಗ್ರಾಮ ಜೋಕ್ಲಾದುಲ್ಲ ಪನ್ನಗ ಎಂಕುಲ ಜ್ಯೋತಿ ಸ್ವರೂಪನ ಜೊತೆ ಯೋಗನು ದೀವೋಡಾಪುಂಡು ಆರ್ನೊಟ್ಟಿಗೆ ಯೋಗನು ದೀದು ಲೈಟ್ ದ ಆಸ್ತಿನ ದೆತ್ತನೋಡಾಪುಂಡು ಪಂಡ ಲೈಟ್ ಮೈಟಿದ ಐರ್ದೆ ಗೀತೆಡು ಸ್ವಯಂ ಭಗವಂತನ ಮಹಾವಾಕ್ಯ ಉಂಡು ಮನ್ಮನಾಭವ ಯಾನಿ ಜ್ಯೋತಿ ಸ್ವರೂಪ ಪಿತನ ಸಮಾನ ನಿಕುಲು ಜೋಕುಲ ಸಹ ನಿರಾಕಾರಿ ಸ್ವರೂಪಡು ಸ್ಥಿತ ಅದು ಬುಡ್ಲೆ ಇಂದೆಕ್ ಅಜಪ ಜಪ ಪಂದು ಪನೋಡಾಪುನು ಅಜಪ ಜಪ ಪಂಡ ಒವ್ವೇ ಮಂತ್ರೋನು ಜಪ ಮಲ್ಪಂದೇನೆ ಸ್ವಾಭಾವಿಕವಾದೇ ಆ ಪರಮಾತ್ಮನ ನೆನಪುಡುಪು ನಾವು ಇಂದೆಕ್ ಪೂರ್ಣ ಯೋಗ ಪಂದು ಪನೋಡಾಪುಂಡು ಯೋಗದ ಅರ್ಥವಾದುಂಡು ಒರಿ ಯೋಗೇಶ್ವರ ಪರಮಾತ್ಮನ ನೆನಪುಡುಪುನ ಐದವರ ವಾ ಆತ್ಮ ಆ ಪರಮಾತ್ಮನ ನೆನಪುಡುಪೇರು ಅಕಲೆಗೆ ಯೋಗಿ ಅತ್ತಂಡ ಯೋಗಿನಿಯರು ಪಂದು ಪನೋಡಾಪುನು ಏಪ ಆ ಯೋಗ ಅರ್ಥಾತ್ ನೆನಪು ನಿರಂತರ ಉಪ್ಪೆರೋ ವಿಕರ್ಮುಲು ಅಂಚನೆ ಪಾಪದ ಪುದೆ ನಷ್ಟ ಆಪುಂಡು ಬೊಕ್ಕ ಆತ್ಮ ಪವಿತ್ರ ಆಪನಕುಲು ಐದು ಕೂಡ ಭವಿಷ್ಯ ಜನ್ಮುಡ್ಲ ದೇವತೆದ ಪ್ರಾರಬ್ಧ ತಿಕ್ಕೊಂಡು ಈತ ಈ ಜ್ಞಾನ ಒಪ್ಪುಂಡು ಅಪಗನೆ ಯೋಗ ಸಂಪೂರ್ಣವಾದ ಜೋಡಣೆಯರೆ ಸಾಧ್ಯ ಆದುಪುಂಡು ಐದವರ ನಿಕ್ಲಿನ ಆತ್ಮ ಪಂದು ತೆರೆದು ಪರಮಾತ್ಮನ ನೆನಪುಡುಪು ನಾವು ಸತ್ಯ ಜ್ಞಾನವಾದುಂಡು ಈ ಜ್ಞಾನವರದೆ ಯೋಗ ಜೋಡಣೆ ಆಪುಂಡು ಓಂ ಎಡ್ಡ ವಿಷಯ ಓಂ ಶಾಂತಿ.